ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲರು ಮಾತಿರಲ್ಲ ಸೌಖ್ಯ ಅಂದೇನುವೆ ಇನ್ನೆ ನಡ್ತಂದು ಬತ್ತೀನಿ. ಉಳ್ಳಾಗಡ್ಡಿ ಹಿಗುಜಿ ಭತ್ತ ಇಡೆ ಮುಟ್ಟ ನಡ್ತಂದು ಸಾಕಾಡು ಅಂಚ ಕೋಡೆ ಸಂಡೆ ಎತ್ತಂಡು ಕೋಡೆಲ ದಾಲ ವೀಡಿಯೋ ಬಂದುಜಿ ಇನ್ನಿಲ್ಲ ಕಾಂಡದು ಬಯ್ಯಾಂಡು ಇನ್ನಿಲ್ಲ ದಾಲ ವೀಡಿಯೋ ಬಂದುಜಿ ಇತ್ತೆ ಇಂಕ ದಾಲ ಕಂಟೆಂಟೇ ಫ್ಲ್ಯಾಶ್ ಒದ್ದಿಜ್ಜಿ ಅಂಚ ಕೋಡೆ ಬತ್ತದಾದ ಮತ್ತೆ ಕೋಡೆ ಬೈತೆ ಮುಜಿ ಗಂಟನ ಬೈದೆ ಇಲ್ಲಡೆ ಮತ್ತೆ ಅಣ್ಣ ಎತ್ತರತೆ ಆರು ಅವಳು ದೊಡ್ಡಮ್ಮನ ಅವಳು ಅಡೆ ಪೋಯೆ ಆರು ಇನಿ ಪೋಯರು ಅಂಚ ಕೋಡೆ ಒಂಜಿ ಲಾಸ್ಟ್ ಇಂದು ಅಡೆ ಪೋಯ ಚೂರು ಒಂಜಿ 4 ಗಂಟೆ ಬೈದೆ 4 ಗಂಟೆದ 5:30 ಮುಟ್ಟ ಅವಲಿತ್ತು 5:30ಕ್ಕೆ ಇಲ್ಲಡೆ ಬತ್ತದು ಅವೇ ಕಚ್ಪು ನುಪ್ಪಾಂಡು ಬೊಕ್ಕ ಉನ್ಯ ಜೆತ್ತಿನ ಕಾಂಡೆಲ ಕೊದ್ದು ಬೇಲೆ ಪೋಯಿನ ಅಂಚ ಒಂದು ಮಂಡೆ ಇತ್ತೆ ಬಯ್ಯಗೆ ಅನ್ ಬರ್ತೀನಿ ಆತ್ರಿ ಇನಿ ಬೈ ಕಟ್ಟು ನಮ್ಮ ಮಿಷಿನ್ ಬೈತು ನಾನು ಬೈ ಕಟ್ಟರುಂಡು ಒಂದು ಪನ ಅಂತೀರು ಅಂಚ ಪೋಯಿತ್ತೆ ತುಕ ಕತ್ತಲೆಂಡು ಆಲ್ಮೋಸ್ಟ್ ತಂದು 5 ಗಂಟೆ 5:59 6 ಆಂಡು ದಾತಂಡಲ್ಲಿ ಮಾಮೂಲ ಹಣ್ಣೆಲ್ಲ ಬೈ ತುಂಬುದಿಡೆಗೆ ಜಾಲದ ಅಲ್ಪ ಕಂತದಿಯೋ ದುಲ್ಲೇರು ನೆನಕ್ಲೆ ತೋಜಾಡು ಬೈತ ಕಟ್ಟ ಹೆಂಚೊಂಡು ಬೈತ ಕಟ್ಟ ಅವು ಮಷೀನ್ಡೆ ಕಟ್ಟುನು ಒಂಜಿ ಮಷೀನೆ ಬರ್ಪುಂಡು ಕೇಕ್ ಇಪ್ಪುಲೆಕ್ಕ ಇಂಚ ನೂಲು ಪಾಡ್ದು ಕಟ್ಟುನು ಒಂದು ನೂಲು ಇಂಚ ಪಾಡ್ದು ಒಂಜಿ ಮಲ್ಲ ಪಿಂಡಿದ ಲೆಕ್ಕ ಕಟ್ಟುನು ಈ ನೂಲು ನಮ್ಮ ಗಟ್ಟಿಂಡು ಮಾತ್ರ ನೂಲುಂಡು ಸಪೂರಂಡಲ್ಲ ಗಟ್ಟಿ ನೂಲು ಅಲ್ಲೇ ನೆಟ್ಟು ಸುಮಾರು ಉಂಡು ಕಟ್ಟ ಬರ್ಸಾರ್ಪುಂಡತ ಐಕ್ ಒಂಜಿ ರಾಶಿ ಮಾಡಿದ ತರ್ಪಲ್ ಪಾಡ್ದಿಪ್ಪೇರು ಇನ್ನೇನು ಬಿಡ್ತೇರಿಗೆ ಇದು ಪಾರದು ದೀತಿನ ತಾಲ ದಿಕ್ಕಿಜಿಂಕ್ ಇತ್ತೆ ಕಟ್ಟಿನಿಗೆ ಕುಡದಾದ ಅಲ್ಲಯ್ಯ ಅಂತಲೇ ಬತ್ತು ಚಾ ರಸ್ಕ ದೊಟ್ಟು ಪರ್ಯ ಇತ್ತದಲ್ಲೇ ದಾದುಂಡು ಗಂಡಕಾಯಿ ಉಂಡು ಪಪ್ಪಾಯ ಒಂದು ಈತನ್ ಕಂತದೀತೆ ಒಂದು ಆ್ಯಕ್ಚುಲಿ ಕಾಂಡೆ ಮುರ್ದುನ ಫ್ರಿಜ್ ಇತ್ತುಂಡು ಅಂಚ ಅವಂತ ಚಪ್ಪೆ ಅಂಚ ಅದು ಒರಿದುಂಡು ಏರ್ಲ ತಿಂತುಜೀರು ನಮ್ಮ ತಿನ್ಕ ಒಂಜಿ ರಡ್ಡೆ ಅಬ್ಬಾ ಐಸುಂಡು ಹೆಲ್ತ್ ಗೆಡ್ಡೆ ಆ್ಯಕ್ಚುಲಿ ಕಜಿಪುಂಡು ಕೋರಿದ ಉಂಡು ಜವಯ್ಯ ನಿಕ್ ಕೆಲವರು ಕಚ್ಪುತ್ತದು ಕೇಮಾರ್ ಆತೊಂಚೂರು ಕಚ್ಪು ಯಾವ ಅಂದ್ ಕೋರಿದ ಕಚ್ಪು ಯಾನೊಂಜಿ ರಡ್ಡು ತುಂಡು ದೆತೊನುವೆ ಕಮ್ಮಿಡಿ ಹಂಗೆ ಕಚ್ಪು ಪೂರ ಕಮ್ಮಿ ದೆತೊನು ಅಂತೆ ಬೊಕ್ಕ ಅಜ್ಜಿಲಾತೆ ಒಂತೆ ದೆತೊನುವೆರು ಬೊಕ್ಕ ಅಂತ ಅಣ್ಣ ಆತೆ ಯಾವನೆಂಕ್ಲಿ ಎಲ್ಲ ಕಾಂಡ ಬೇತೆ ಕಚ್ಪು ಅಂತ ನಾನು ಸೀರೆಲ್ಲ ಅವನು ಇನಿ ಬಿಡ್ತುಜಿ ವಿಡಿಯೋ ಅಣ್ಣ ಎಲ್ಲ ಬಿಡ್ಪೆ ಮುಂಚೆನೆ ಕಂಟೆಂಟ್ ದಾಲ ತಿಕ್ಕೊಂಡಿದ್ದೆ ಇಂಕ ಒಂಜಿ ದಿನ ಬಿಡ್ದು ಒಂದು ದಿನ ವಿಡಿಯೋ ಪಾಡುವೆ ಕಂಟೆಂಟ್ ತಿಕ್ಕೊಂಡೆ ಡೈಲಿ ಪಾಡುವೆ. ಹಾಯ್ ಇತ್ತೆ ಮೀದು ಪುರ ಆಂಡು ಬೇಲೆಲ್ಲ ಪುರ ಆಂಡು ಬೆಚ್ಚ ಮಂತ ಪುರ ದೀಯೆ ಮತ್ತೆ ಎನರ್ಜಿ ಡ್ರಿಂಕ್ ಮಂತೊಂದೊಳ್ಳೆ ಸೊ ನಾನು ಎಲ್ಲೆ ತಿಕ್ಕಗ ನಾನು ಒಂದು ಪೊಂಚೆಪ್ಪುನತೆ ಎಲ್ಲ ಕಂಡು ತಿಕ್ಕಗ. ಹಾಯ್ ಏನು ಬತ್ತೆತ್ತಿಯ ಶಾಪಿಗೂ ಇತ್ತೆ ಬತ್ತಿನಾದ್ರೆ ಬತ್ತದು ಓಪನ್ ಮಂತೆ ತುಲಿ ಅಲ್ಪನೆ ಉಳಿದು ದಾದನೆ ನಮ್ಮ ಮೊಬೈಲಿನ ಕಂಡೆ ಸ್ಟಕ್ಕ ಒಂದುಂಡು ವೀಡಿಯೋ ಮನ್ಪರಂದ ನಗ ಒಂದು ಡ್ರೆಸ್ ತುಲೆ ಸಿಂಪಲ್ ಮುರಣಿ ಅಲಂಕಾರ್ಡ್ ಮೂಜಿದತ್ತುಂಡೆತಾ ಐಟ್ ಉನ್ನೊಂಜಿ ಒಂದು ಕಮ್ಮಿದಲ್ಲ ಸಿಂಪಲ್ ಡೈಲಿ ವೇರ್ಗೆ ಓಕೆ ಮಲ್ಲೇಜ್ ಅದೇ ಜಿಗ್ಗ ಪಾಡ್ದು ಬೇಲೆ ಬರ್ರಿ ಉಂಟ ಅಂಚ ಪಕ್ಕ ಮಾತೆರ್ಲ ಚಾಪರಿಯರ ತಿಂಡಿ ತಿಂದಾರ
ಯಾನು ಇನ್ನು ತಿಂಡಿದಾಳ ಮಂದಜಿ ಬ್ರೆಡ್ ಇತ್ತುಂಡು ಬ್ರೆಡ್ ರಸ್ಕ್ ಇತ್ತು ಬೊಕ್ಕ ಕಜಿ ಪೊಂಜಿ ಮತ್ತೊಂದು ಬತ್ತೆ ಅಂಚ ನನ್ನ ಪೂರ ಪಿದೈದಿಕ ಬೊಕ್ಕ ತುಕ ಹಾಯ್ ಆಂಡಿ ಅನ್ನ ಒರೆಸದು ಅಡ್ತದು ಒರೆಸದು ಆಡು ನನ್ನ ಆಯ್ತಾ ಎದುರ್ದ ಬೇಲೆ ಒಂದು ಡ್ರೆಸ್ ಶೋಕ್ ತೋಜುಂಡ್ಗೆ ಮಾತೆರ್ಲ ಪಂಡೆ ಶೋಕ ತೋಜುಂಡು ಜಿಗ್ಗಾತಾರ ಅಂಚ ನನ್ನ ಮೀನು ಕೊಂಚ ಫುಡ್ ಪಾಡೋಡು ಮೀನಿಗೆ ಫುಡ್ಡು ಪಾಡುಗನ ಒಂದು ಲಕ್ಷಕ್ಕೆ ತೋಜುಂಡು ಪಂಪೇರಿತ್ತೆ ಮೂಗುತ್ತು ನನ್ನ ದಿತ್ತಿಯೋಡು ನನಗೆ ಪಾಂಡನ ಫಂಕ್ಷನ್ ಇತ್ತು ನಾ ಪಾಡ್ಗ ಮೀನಿಗೆ ಫುಡ್ಡು ಪಾಡಿ ನಾಲ್ಕು ಯಾವ ತೋಜು ಸೆಲ್ಫಿ ಕ್ಯಾಮರಾದೆ ಆತೊಂಚಿ ಕ್ಲೀನ್ ತೋಜುಜಿ ನನ್ನಟೆ ಪೂರ ಡಸ್ಟ್ ಹಾಕೊಡು ಇನ್ನೊಂಜಿ ವೀಡಿಯೋ ಮಂತ್ ಬುಡೋಡತ್ತ ಕೋಡೆ ವೀಡಿಯೋ ಪಾಡ್ದಿಜಿ ವೀಡಿಯೋ ಮನ್ಪಂದೆ ವೀಡಿಯೋ ಪಾಡ್ದಿಜಿ ದಾನೆ ನಾ ಸ್ಟಕ್ ಆರೆ ಶುರು ಆತಂದು ಕ್ಯಾಮರಾ ಅವು ಸ್ಟೋರೇಜ್ ಎಲ್ಲ ಮಸ್ತ್ ಉಂಡು ಫುಲ್ ಉಂಡು ಐನಿತ್ತದ ಅದಾಂಡಲ್ಲ ಮನ್ಪೋಡು ಪೂರ ಡಿಲೀಟ್ ಮಂತದೆ ವೀಡಿಯೋಸ್ ಪೂರ ಒಂಜಿ ನಾನೊಂಜಿ ಮೂಜಿ ವೀಡಿಯೋಸ್ ಇಪ್ಪೋಡು ದೇಪಂಡೆ ನಾನು ಎಡಿಟ್ ಮಂತದೆ ಇನ್ನು ಪಾಡಿ ಅಂಡ ಏನು ಬೊಕ್ಕ ಡಿಲೀಟ್ ಮನ್ಪುಂಡು ಅಂಚ ಎಡಿಟ್ ಮಂತದ್ದು ಅಪ್ಲೋಡ್ ಮಂತದ್ದು ಬೊಕ್ಕ ಡಿಲೀಟ್ ಮನ್ಪೋಡು ಅಪ್ಪ ಶುರುಕ್ಕೆ ಡಿಲೀಟ್ ಮಾಡ್ತಂಡ ಬೊಕ್ಕ ವೀಡಿಯೋ ಬಂದು ನಾವು ಪೂರ ಪೋವು ಅಂಚ ಆತೆ ಒಂಜಿ ಮೂಜಿ ವೀಡಿಯೋದ ಉಂಡು ಅವಲ ಏತು ಒಂಜಿ 10 ನಿಮಿಷದ ಮೂಜಿ ವೀಡಿಯೋ 30 ನಿಮಿಷದ ಆಂಡಲ ಅದಂದು ಗೊತ್ತುಜ್ಜಿ ಹ್ಯಾಂಗ್ ಆಪುಂಡು ಮೊಬೈಲು ಅಂಚ ಹಾಯ್ ಇತ್ತೆ ಮಧ್ಯಾಹ್ನ ಉಂಡು ವೀಡಿಯೋ ಎಡಿಟ್ಲಾಂಡು ಅಪ್ಲೋಡ್ಲಾಂಡು ಇಂಚಿಡೆಲ್ಲ ಉನಸ್ಲಾಂಡು ಇತ್ತೆ ಇನ್ನು ಆ್ಯಕ್ಚುಲಿ ಎಡ್ಡೆತ್ತಂಡು ಒಂದು ಮನ್ಪರೆ ಇನ್ನ Q&A ಕ್ವಶನ್ ಆ್ಯಂಡ್ ಆನ್ಸರ್ ವೀಡಿಯೋ ಮನ್ಪರೆ ದಾಪಂಡ ಅಂಚಿ ಸೆಲೋನ್ಲ ಬಂದತೆ ಆತೊಂಜಿ ಸೌಂಡ್ ಇಜ್ಜಿ ನೆಟೆ ಅಂಡ ಯಾನ್ ಮೊಬೈಲ್ ಸ್ಟ್ಯಾಂಡ್ನೇ ಕಂತಿಚ್ಚಿ ಇಲ್ಲಾಡು ಬೊರ್ತು ಬೈದೆ ಬೊಕ್ಕ ಇಂಕ್ ದಾದನ ಎಕಡು ಮನ್ಪುಗ ಅಂದಾಯ್ಚಿ ನನ್ನ ತೂಕ ಎಲ್ಲೆ ಮಿನಿ ಮನ್ಪೋಡು Q&A ಕ್ವಶನ್ ಆ್ಯಂಡ್ ಆನ್ಸರ್ ಬಂದಿಜ್ಜಿ ಬರೆದಿತ್ತೆ ಅಂಚನೆ ಉಂಡು ಹಾಯ್ ನಾನು ಬತ್ತೆ ಇತ್ತೆ ಬರ್ಬೋದು ಒಂಜಿ ಕಾಮಿಡಿ ಇತ್ತು ಬಂದಾಗ ಎಂಗಲ್ 2 ಜನ ನಡತಂದು ಬರ್ಪ ಒಟ್ಟಿಗೆ ಒರ್ತಿ ಅಂಚಿ ಎಂಕ್ಲೆಡ್ಲ ಮಸ್ತ್ ಎದುರ್ಪೋಡು ಮೇನ್ ರೋಡ್ ಅಂಚ ಒರ್ತಿ ಒಂಜಿ ಎಂಕಲ್ 2 ಜನ ಬರೋಂದಿಪ್ಪನಾಗ ಒಂಜಿ ಅಂಜ ಸ್ಕೂಟಿ ಇಡು ಬರ್ತದೆ ಎದುರು ಉಂತಾದು ಇಜ್ಜ ಪಿರ ಕೈ ಪಾಡ್ದು ಬಲ ಅಂದು ಲೆತ್ತಿರ ಎಂಕಲ್ ಯಾಂತ ಪುರುದಿ ಏರಿ ಎನ್ನ ಗುರ್ತದನ ತಾಳ ಗುರ್ತ ಪಂಡ ಅಲೆಗೆ ಬೇತ ಅಂಚಿದಾಕಲು ಗುರ್ತೇಪರು ಎಂಕೆ ಇಂಚಿದಾಕಲು ಮಾತ್ರ ಅತ್ತು ಗುರ್ತ ಅಂದು ಎಂಕ ಪಂಡ ಎನ್ನ ಗುರ್ತ ಅಕ್ಲೆಗೆ ಇಪ್ಪುಂಡು ಅಕ್ಕನ ಗುರ್ತ ಎಂಕಿಪ್ಪು ಜಂಚ ಇಪ್ಪುಂಡು ಯಾನು ಕಣ್ಣು ಮಲ್ಲ ಮತ್ತು ತೂಪುನು ಎಂಕ ತೋಜತ್ತ ಏರು ದೊಡ್ಡದು ಹಾಲು ಏರು ಯಾನ ಅದಕ್ಕೇನೊಂದುಲ್ಲಲು ಏರಂದಕ್ಕೆ ಎಣ್ಣೆ ಅಂದ ಅದು ಅಂಜು ಎತ್ತಿ ನೀರಿಟ್ಟು ಗೊತ್ತದೆ ಬಲ ಅದು ಎಂಕಲ್ ಇನ್ಸೈಡ್ ನಡತೊಂತಡ ಅಂಚಿಡೋ ಜಲ್ದಿಯ ನಾ ಇತ್ತುಂಡು ಐನ್ ಬಲ ಅದು ಕೇಂಡಲತ್ತ ಏರಿಂದು ಅಪ್ಪಾಗ ಇಂಚ ಮಾಡ್ಕೊಂಡು ಅಂಜು ಅಪ್ಪ ಇಂಕ್ಲೆ ಅಂದ ಜನ ಚಿಡ್ ನಾಯಿ ಉಂಡತ್ತ ನಾಯಿಂದೆ ಬೊಕ್ಕ ತಿಂತಿತ್ತು ಇದು ಪಾಡುಂತುಂಡು ನಾಯಿಗೂ ಎಂಕ್ಲೆ ತೆಲ್ತು ಸಾಕು ಯಾನು ಹೆಂಗೆ ಕುಂತಾಯ್ಕೆ ಅಂದ ಅಲ್ಲೇ ಕುಂತಾಯ್ನೆ ಬಂದು ಅಯ್ಯೋ ಇತ್ತೆಲ್ಲ ಏನದು ತೆಲ್ಕೆ ಹಾರ್ಪುಂಡ ಹೆಂಗ್ಲ ಅಲ್ಬಾರ್ದಕ್ಕ ತೆಲ್ತಂದೆ ಬರ್ತೀನಿ ಹ್ಞೂ ಅಂಚಾಂಡ ಅವಸ್ಥೆ ನನ್ನ ಏರ್ಲ ಬಲ ಬಂಡಿ ಪೋದು ಕುಲ್ಲಿಜಿಂದ ಸುರಿಕೇಂಡಾಡಿ ಏರುದು ಅಯ್ಯೋ ಕಾಮಿಡಿ ಇತ್ತು ಮಾತ್ರ ಅವು ಲೆಪ್ಪನ ಸೀನೆಂಚ ಬಲ ಅದು ಏನೇ ಕೈ ನೀಡೋದು ಬಲ ಲೆಕ್ಕ ಇತ್ತು ಅಚ್ಚ ಬತ್ತೆ ಅದು ಬಂದಾಗ ಒಂದು ಸಣ್ಣ ವೀಡಿಯೋ ಮಂತೊಂದು ಬತ್ತೆ ಭಾಳ ಶೋಕ್ ಮಲ್ಲ ಇತ್ತನು ಸೂರ್ಯದೇವಿನಿ ಅಂಚ ಪುರ ವಿಷಯ
ಟಿವಿ ದೀತೇರಿ ಬತ್ತದ ಚಾದಿ ಒಂದೊಳ್ಳೆ ಮೊನೆದಕ್ಕೆ ಮೊನೆ ಒರೆಸಿಜ್ಜಿ ನೀರಲ್ಪ ಮೊನೆ ಉಂಟು ಅವು ಬೊಕ್ಕ ಪಾಪ ಅಂಜೋಲ್ಲ ಇತ್ತ ನಾಯಿ ಅದಾದನ ಇಲ್ಲದ ನಾಯಿ ಒಲ್ಲ ತಪ್ಪದ ಬೈದನ ಅದಾದನ ಐಕೋಲ್ಲ ತಿಂಡಿ ಪಾಡ್ದು ಎತ್ತು ಅಂತುಡು ಇಲ್ಲಡೆ ಬಲ ಅಂತದ ಅದನ್ನ ಅಂಡ ಎಂಕ್ಲೆಗ ಫುಲ್ಲು ಕಾಮಿಡಿ ಅದು ಪೋತುಂಡು ಎಂಕಲ್ ರಡ್ಚರ ಎಂಕಲ್ ನೆಟ್ಟೆ ಓಡ್ತೀನಿ ಏರೇನ ಲೆಪ್ಪುನು ಓಕೆ ಇಪ್ಪಟ್ಟು ಯಾನಿತ್ತೆ ಚಾಕ್ ದಾದ ಕಂದೆ ಗೊತ್ತುಂಡೆ ಅಂಗಡಿ ಹಿಡ್ದು ತಿಂಡಿ ಕನದೇ ದಾದ ತಿಂಡಿ ಆದಿಪ್ಪು ಪನ್ನೆ ಎನ್ನ ಫೇವ್ರೇಟ್ ಎಂಕ ಅಪ್ರೂಪ ಗೊರ ತಿನ್ಕ ಅಂತ ಅಪ್ಪುನದ ಪಾಪ ತಾರ್ಪೆ ವಡಪಾವ್ ಇತ್ತೆಲ್ಲ ಚಾ ಉಂಡು ಕನ್ನ ಚಾ ಆಯ್ನಲ್ಲ ತಿಂದದು ನಿಕ್ಲೆಗೆ ಅನ್ ಬೊಕ್ಕ ತಿಕ್ಕುವೆ ಇನಿ ಕಜ್ಬುದದೆ ಗೊತ್ತುಂಡೆ ಕಾಂಡೆ ಕ್ಯಾಬೇಜ ಉಪ್ಪು ಗರಿ ಮಲ್ತಿದ್ದು ಪೋತೆ ಇತ್ತೆ ತೂವೊಡು ದಾದ ಅಂದ ಬೆಟ್ಟೆ ಸುದರ್ಪುಂಡ ಐಟೆ ಸುದರ್ಪುನು ಇಲ್ಲೆ ಕಾಂಡೆ ಮುಟ್ಟ ಇಜಿಂಡ ಸಾರು ಆವಡು ಪಂಡೆಂಡ ದಾದೆ ತಾಂಡಲ ಸಾರು ಮನ್ಪುನು ತೂಕ ಎನ್ನಿಕ್ಲೆ ಒಯ್ಕಲ ಚಾ ಪರ್ದು ಬೊಕ್ಕ ತಿಕ್ಕುವೆ ಎನ್ನ ಚಾ ಪರ್ದಾಂಡು ಇತ್ತೆ ಟಾಮಿನ್ ಬುಡ್ತೆ ಬೈದು ಜನಲ್ಲ ಪೋಡಿಗೆ ಹಾಪುಂಡು ಮಾರೆ ಕೋಡೆ ಮಾಮ ದಾದನ ಪನೊಂತೀರಿ ಇಂಚೆಂಗಳನೆ ದುರು ಗುಡ್ಡೆ ಉಂಡತೆ ಆಯ್ತು ಅಪ್ಪದ ಮೈಟ್ ಚಿರತೆ ತೋಜಿದುಂಡು ಅಂಚೆ ಈ ನಾಯಿಲೆನ್ ಬುಟ್ಪುನಲ ಪೋಡಿಗೆ ಬೈಯದ ಟೈಮು ಬೊಕ ಕಾಂಡೆಲ ಬೇಗ ಬಿಡ್ರೆ ಬಲ್ಲಿ ಎನ್ನಾನಿ ಕಪ್ಪುದ ನಾಯಿ ಕಾಂಡೆ ಬೇಗ ಬಿಡ್ದೆ ಅಂಚಾತೀನಿ ಟಾಮಿ ಅಯ್ಯೋ ದೇ ಮೆಂತುಲೆ ಬತ್ತೆ ಬಜ್ಜೆ ಕಂಡೆಲೆ ಮಾಮಿನಕಲ್ನ ತೋಟ ಹೊಡ್ದು ಬಜ್ಜೆ ಬತ್ತಾರ್ಪು ಅಜ್ಜಿಗೆ ಬಜ್ಜೆ ಬತ್ತಾರ್ಪುನೈ ಅಂಚ ಮೀದು ಪುರಾಂಡ್ ಕಜಿಪೋ ಉಂಡದೆ ಅವೇ ಯಾವಿಗೆ ಅಂಚ ಯಾನು ಒಂದುಂಡು ಮಾರ್ಕೆಟ್ ಕಂದನ ಮುಂಚಿ ಆಯ್ನ ಫ್ರೈ ಮನ್ಪುಗ ಅಂದು ಉನಸ್ಸುಗ ಆಪುನತೆ ಉನ್ನಗ ಅಂಚ ಆಯ್ನ ಫ್ರೈ ಮನ್ಪರೆ ಕಡ್ಲೆಟ್ ಒಂತೆ ಇತ್ತಡು ಅಂಚ ಆತ ಮುಂಚಿದ ತೊಂಡೈತೆ ಆ ಕಡ್ಲೆಟ್ ಬರ್ಪುಡೈಚ ಗೊತ್ತಿಜ್ಜಿ ಮುರಾಣಿ ಕಂತಿತ್ತತೆ ಒಂದು ವಡಪಾವ್ ಮನ್ಪುನಗ ಹೈಟು ಅಂತ ಒರಿದಿತ್ತು ಆಯ್ನ ಪಾಡ್ದೆ ಸೊ ಇತ್ತೆ ನಮ್ಮ ಕಾಯ್ಪುಗ ಬನಲೆ ಕಾಯರಿದೀತೆ ಎಣ್ಣೆ ಪಾಡುಡು ಕಡ್ಲೆಟ್ ಒಂತೆ ಇತ್ತಡು ಎಣ್ಣೆ ಪಾಡಿಯೆ ಮೂಜಿ ಮುಂಚಿ ಮಾತ್ರ ಆಜಿ ತುಂಡಾಂಡತೆ ಮೂಜಿ ಮುಂಚಿ ನಿತ್ತ ಬುಡ್ಕ ಎಣ್ಣೆ ಕಾಯಿಂಡು ಒಂತೆ ಎಣ್ಣೆ ಪಾಡಿಯೆ ಪಂಡವು ಒರಿಂಡ ದೀದು ಕುಡೋರ ಎಂಕ್ ಯೂಸ್ ಮನ್ಪರೆ ಆಪುಜಿ ಐಕ್ಯಾನ್ ಒಂತೆನೆ ಎಣ್ಣೆ ಪಾಡ್ದು ಫ್ರೈ ಮನ್ಪುವೆ ರಮೋಜಿ ನನ್ನ ರಮೋಜಿ ಪಾಡ್ಗ ಮುಂಚಿ ಫ್ರೈ ತುಲೆ ಶೊಕಾಯ್ಜ ಶೊಕುಟು ಸೊ ನನ್ನ ಅವೇ ಮುಂಚೆ ಫ್ರೈ ಆಂಡ್ ನನ್ನ ಉನ್ಪುನ ತಿನ್ಪುನ ಚೆಪ್ಪುನ ಸೊ ಯಾನಿ ವಿಡಿಯೋನು ಇಡೆಗೆ ಎಣ್ಣು ಮಂತೊಂದುಲ್ಲೆ ನಿಕ್ಲೆಗ್ ಇಷ್ಟ ಒಂದೆನ್ವೆ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಏರ್ಪುರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಬಾಯ್.